ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ಕೊಡ್ಲಾಕ್ ಪೋಂದುಲ್ಲೆ ಒಂಜಿ ಐಸ್ ಕ್ರೀಮ್ ಪಾರ್ಲರ್ಗೆ ಪೋಂದುಲ್ಲೆ ಇನಿ ಒರ್ತಿ ಪೋಂದುಲ್ಲೆ ಅನ್ನು ದಯಪಂಡ ನಮ್ಮಲ ಒಂಟಿ ಆದಿಪ್ಪರೆ ಕಲ್ಪೊಡತ ನಮ್ಮಲ ಚೂರು ಒರ್ತಿ ಪೋದ ಅಭ್ಯಾಸ ಅಂಡ ಅಪ್ಪಾಗ ನಮ್ಮಲ ಒಂಚೂರು ಸ್ಟ್ರಾಂಗ್ ಅಪ್ಪ ಅಂಚೆತ್ತೆ ಪಿದಾಡ್ದೆ ಅಣ್ಣ 10 ಗಂಟೆ ಅಂಡು ನಾನು 11 ಗಂಟೆಗೆ ಎತ್ತೆ ಬಂದಿತ್ತೆ ತು ಕಷ್ಟದ ಸ್ಟೇಟ್ ಬ್ಯಾಂಕ್ ಬಂದೆ ನೆಕ್ಸ್ಟ್ ಕುದ್ರೋಳಿದ ಬಸ್ ಓಡ್ಯ ಫಸ್ಟ್ ಟೈಮ್ ಕುದ್ರೋಳಿಗೆ ಹೋಗಿ कैसे अमूल दक्ना आइसक्रीम दट बत्ते उल्ले तुका शॉप कुद्रोड टेंपल द्वार बर्ता अच्छे चूर एदूर तिक्कुंडी शॉप मुल्प आइस क्रीम अमूल दक्नते ಲೊಕೇಶನ್ ಪನ್ಲೆ ಕುದ್ರೋಳಿ ಟೆಂಪಲ್ ಹಾಂ ಬನ್ನ ತಿಕ್ಕೊಂಡು ಈ ಸೈಡ್ ಗೈಸ್ ಒಂದು ಹೊಸ ಶಾಪ್ಗೆ ಓಪನ್ ಆದ 15 ದಿನ ಅಂಗೆ ಅಂಚಾಯ್ ಮೇಲೆ ತಿಂತೀರ ಅಂಚ ಬಟ್ಟಿ ಸ್ನ್ಯಾಕ್ಸ್ ಮಾತೊಂಡು ಐಸ್ ಕ್ರೀಮ್ಸ್ ಅಮೂಲ್ ದಕ್ಕ ಮಾತು ತಿಕ್ಕೊಂಡ ಚಾಕ್ಲೇಟ್ಸ್ ಐಸ್ ಕ್ರೀಮ್ಸ್ ಮಸ್ತ್ ಉಂಟು ಓ ಅಂಡಲ್ಲ ಐಸ್ ಕ್ರೀಮ್ ಕೊರ್ಲೆ ಓ ಫ್ಲೇವರ್ ಫ್ಯಾಮಿಲಿ ಪ್ಯಾಕ್ ಹಿಂದೆ ಟೋ ಹ್ಯಾಂಡಲ್ ಉಂಚ್ಕೋರ್ ಚಾಕ್ಲೇಟ್ ಐಸ್ ಕ್ರೀಮ್ देताने और फालूडा कर लगे हाँ ऐसे फालूडा आइस क्रीम देते हैं कुद्रोड़ी तक इतने साइड ई शॉप पहले और मस्त आइस क्रीम सुनो ಮಾಲಸ ಹಾರ್ಡ್ವೇರ್ಸ್ ದ ಅಪೋಸಿಟ್ ಉಂಟು ಕುದ್ರೋಳಿಗೆ ಬರ್ತನೆ ಇಂಚುವಲೆ ಐದು ಬುಕ್ಕ ಮುಲ್ಪೇರಂಡು ಇಪ್ಪೇರತ ಇದೇರ ವಿಸಿಟ್ ಮಾಡ್ತಿಲ್ಲ ಇಂಚಿಲ್ಲ ಅನ್ನ ಹೊಸ ಶಾಪ್ಗೆ ಅಂಚಿ ಮತ್ತೆ ಸಪೋರ್ಟ್ ಮಾಡ್ಕೊಡಾರಿದ್ದು ಅದೇ ಒಂಜಿ ಅಮೂಲ್ ಐಸ್ ಕ್ರೀಮ್ ಪಾರ್ಲರ್ ಎಗ್ಲು ಕುದ್ರೋಳಿ ಫಸ್ಟ್ ಟೈಮ್ ಇಂಚಿ ಕುಡ್ಲ ಸರ್ಕಲ್ ಓಲ್ಲ ಇಂಚಿ ಅಮೂಲ್ ಐಸ್ ಕ್ರೀಮ್ ಪಾರ್ಲರ್ ಎಕ್ಸ್ಕ್ಲೂಸಿವ್ ಫ್ರಾಂಚೈಸ್ ಇದೆ ಅಮೂಲ್ ಐಸ್ ಕ್ರೀಮ್ पूरा तरह तला अमूल ऐस क्रीम मूल तिक्कोंडु बका डेरी प्रोडक्ट्स ಇಲ್ಲ ಐಸ್ ಕ್ರೀಮ್ ಒಂದೇ ಅಂತ ಗೀ ಅವಡ್ ಫ್ರೆಂಚ್ ಫ್ರೈಸ್ ಅವಡ್ ಪನ್ನೀರ್ ಅವಡ್ ಬಕ್ಕ ಫ್ರೆಶ್ ಕ್ರೀಮ್ ಚಾಕ್ಲೇಟ್ಸ್ ಬಕ್ಕ ಬೀವರೇಜಸ್ पूरा तरह तला ಉಂಟು ಪ್ಯಾರಲಲ್ಲಿ पूरा ಪ್ಯಾಕೆಟ್ ಐಟಮ್ಸ್ ಲದೀತ ಚಿಪ್ಸ್ ಅವಡ್ ಚಕ್ಲಿ ಬಕ್ಕ ಚಾಕ್ಲೇಟ್ಸ್ ಬಕ್ಕ ಕಡಲೆ ಖಾರಕಡ್ಡಿ ಸುಕ್ಕುನುಂಡೆ ಬಕ್ಕ ಪಫ್ಸ್ ಲ एग पफ्स आवड वेज पफ्स पनीर पफ्स टी काफी मंत कोरपा पैरले जॉय जाफा ड्रिंक्स दीता सो ईत बगे उंडु ऐटम्स पूरा ओवाड्ल ऐटम इज्जिटल एग्ल मलदाने तप्पाद कोरपा ओला इज्जि बिज्जि बिस्केट्स पूरा उंडु विजिट मन्प्ले पल्ले पूरा ಎಲ್ಲ ಬಲೆ ವಿಸಿಟ್ ಮನ್ಪ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ ಬಲೆ ಫ್ರೆಂಡ್ಸ್ ಗಳ ತಂದು ಬಲೆ ಆವಾ ಥ್ಯಾಂಕ್ ಯು
ಬೇರೆಂಗೆ ಮತ್ತು ಅಮೂಲ್ದಾಗ ಐಸ್ ಕ್ರೀಮ್ಸ್ ಇಷ್ಟ ಹಾಕ್ಕೊಂಡು ಅಕ್ಲು ಬಾಲೆ ವಿಸಿಟ್ ಮಾಡ್ಕೊಳ್ಳಿ ಇಂಚಿ ಬರ್ರಿತ್ತಂಡಲ್ಲ ಬರೋಲಿ ನಿಕ್ಲಿಗೆ ಇಚ್ಚಿಂದ ಅಮೂಲ್ ಇತ್ತನಕ್ಲ ಏನಂಡಲ್ಲ ವಿಸಿಟ್ ಮಾಡ್ಲಿ ಅಪ್ಪ ಗೊತ್ತಾಪನದ ನಿಕ್ಲಿಗ್ಲ ಏಪಲ ಒಂಜೇಟಿಗೆ ಪೋದಿಪ್ಪಾರು ಅಂಚನೆ మీరు ಹೊಸದು ಶಾಪ್ ಓಪನ್ ಮಂದಿರತ್ತ ಅವರ ವಿಸಿಟ್ ಮಾಡ್ಕೊಳ್ಳಿ ನಿಕ್ಲು ಕೆಲವು ಜನ ಪಣ ಹಿಂಗೆ ಕಮೆಂಟ್ ಮಾಡೋದು ಇಪ್ಪರತ್ತ ಕುಡ್ಲಾಗ ಪೋರ್ಲೆ ಬಂದು ನಾನು ಕಮ್ಮಿ ಇಂಚಿ ಬರ್ಪುನು ನಾನು ಅಂಚೆ ಇಟ್ಪುನತ್ತ ಅಲ್ಪ ಮಾತ ಇಂದು ತಿಕ್ಕುಜಿ ಕೆಲ ಕುಡ್ಡಾಡಿ ಇತ್ತಿನಕ್ಲೆ ಮಾತ ನಿಕ್ಲಿಗೆ ಒಂಜಿ ಲಕ್ಕು ಮೂಲು ತಿನ್ನರ ಮಾತ ತಿಕ್ಕುನಿ ಈಗ ಅಲ್ಪ ದಾಲ ತಿಕ್ಕುಜಿ ಕೈಸೆ ಮುಲ್ತು ಪಿದಾಡ್ನಿ ಮುಲು ಟೀ ಕಾಫಿ ಲೊಂಡಿಗೆ ಅವರ ಬಲೆ ವಿಸಿಟ್ ಮಾಡ್ಲಿ ಹೊಸತ ಪಾಪ ಸಪೋರ್ಟ್ ಮಾಡಿ ಗೊತ್ತಾಂಡತ್ತ ನಿಕ್ಲಿಗೆ ಅಲ್ಪ ದ್ವಾರ ಉಂಡು ಆಯ್ತಾ ಈ ಸೈಡು ಗೈಸ್ ಆ್ಯಂಡ್ ಡಾಲಿ ಬ್ಲಾಗರ್ ಕಾಲ್ ಮಂತೆ ಅರ್ಪಂಡೇರಿ ಒರ್ತಿ ನಾನು ಒಡೆಲ್ಲ ಬೋರ್ಚಿ ಕುಡ್ಲಾಗ ಮಾತ ದಯಪಂಡ ಒಂಚೂರು ರಿಸ್ಕ್ ಆತ ಅಂಚ ನಾನೇರ ನನ್ನಲ್ಲಿ 90 ನಮಗೆ ಫ್ರೆಂಡ್ಸ್ ಮಾತ್ರ ಕಮ್ಮಿ ಆತ ಅಂಚ ಬಂಗ ಇನ್ನು ಫ್ರೆಂಡ್ಸ್ ಮಂದು ಉಂಟು ಇಷ್ಟೇ ಪೂಜಿ ದಯಪಂಡ ನಂಬಿಕೆ ಹೆಚ್ಚು ಇತರ ಕಾಲ ಅಂಚ ಉಂಡದ ಅಂಚ ತೂಕ ನಾನು ಒಂದಿಗೆ ಪಾರಂಡು ಕೆಲಸ ಅದು ಮುಲ್ಪ ಒಂಜಿ ಸ್ಟುಡಿಯೋಗೆ ಬತ್ತೆ ಅಂಚ ಒಂಜಿ ಫೋಟೋ ತೆಪ್ಪಾಗ ಬಂದು ಯಾರಲ್ಲ ಎತ್ತಿತ್ತೇರೆ ನಾನು ಅಂಚ ಬತ್ತೀನಿ ನಾನು ಚೋಕ್ಲೇನ್ ಮಾತ್ರ ರೆಡಿ ಮಾಡ್ತೀರಿ ಇದು ಬರ ಇಷ್ಟಿಜ್ಜ ಹಾಗೆ ತುಂಬ ಏರಿಯ ಬ್ಲಾಗ್ ಬೇರೆನ ಬ್ಲಾಗ್ ತುಪ್ಪೇರಿಗೆ ಥ್ಯಾಂಕ್ ಯು मोन्यांची जस्ट ಸತ್ಯ जस्ट हां ಯಾನೇ ನಾನು ಎಸೆನ್ ಸ್ಟುಡಿಯೋ ಬತ್ತೆ ಇಂದು ಕೊರಿಯರು ನನ್ನ ಫೋಟೋ ಬೇರೆ ನಾಚಿಕೆ ಥ್ಯಾಂಕ್ ಯು ಸೋ ಮಚ್ ಫೋಟೋ ತೆತ್ತನೆಕ್ ಇದು ಕೊರ್ನಿಕ್ ನೇ ಪಡೀರ ಬರ್ಪಚ್ಚಿ ಬೇರೆ ನನ್ನ ವ್ಲಾಗ್ ಪುರ ತೂಪೇರು ಐ ಕೊಂಚ ಕೀಪ್ ಹಂಚ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಆರೆ ಮಾಡ್ತೀನಿ ಶೋಕಾಗ್ತಾನೆ ಬಾಯ್ ನಾಚಿಕೆ ಮಾಡ್ಕೊಡ್ತೀನಿ ಕುಡ್ಲ ಬಸ್ ಸೀದಾ ಬರ್ತೆ ಬೀಚ್ ರೋಡ್ ಬರ್ತದೆ ಬಿರಿಯಾನಿ ತಿಂತಾನೆ ಮಸ್ತ್ ಬಡ ಉಂಟು ರೋಜ್ ಕಟ್ಟೆ బిర్యానీ ఇట్టండి తగ్గుతుంది అలోన్ లైక్ పెట్టేత ಒಟ್ಟಿಗೆ போகுது நல்ல ಮಾತುವಿಕ್ಕೆ ಪೈರು ಬಲ್ಲಿ ಒಟ್ಟು ರೈಸ್ ಬಿರಿಯಾನಿ ತಿನ್ನದಾಂಡು ಜ್ಯೂಸ್ ಆರ್ಡರ್ ಮಾಡ್ತದೆ ಬರೋಡ್ ಹಾಕಿದ್ದೆ ಅದಕ್ಕೆ ಇಲ್ಲದ ಕ್ಲೋಸ್ ತಗೊಂಡು 4 ಗಂಟೆಗೆ ಇರ್ತದೆ ಗಾಡಿ ಕನ್ನಡ ಜಾಗ ಬಸ್ ಡಿಪೋ ಜ್ಯೂಸ್ ಬರ್ತಾನೆ ಬೇಗ ಜ್ಯೂಸ್ ಗೈಸ್ ಇದು ಸ್ಟುಡಿಯೋಗೆ ಕೊಡ್ತೀನಿ ಫೋಟೋ ಇವಾಗ ಇನ್ನೊಂದು ಕೀ ಪಂಚ್
ನಿಕ್ಲೆಗೆ ಏರೆ ಕಾಂಡದ ಕೃಷ್ಣ ಜನ್ಮಾಷ್ಟಮಿ ಮಾತ ಜೋಕ್ಲಿಗೆ ಫೋಟೋಸ್ ದೆಪ್ಪರೆ ಮಾತ ಇತ್ತಂಡ ಶೋಕ್ ಫೋಟೋ ಶೂಟ್ ಮನ್ಪೇರು ಜೋಕ್ಲ ಮಾತ ನಿಕ್ಲೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಅಂಡ ಚೀಲ ಉಂಡು ಚೀಲ ಬಟ್ ಅಲ್ಪ ಗೊತ್ತುಂಡು KSRTC ಬಸ್ ಸ್ಟ್ಯಾಂಡ್ ಅಲ್ಪನೆ ಪುನೀತ್ ಸ್ಟುಡಿಯೋ ಫೋಟೋ ಸ್ಟುಡಿಯೋ ನಂಬರ್ ಉಂಡು ತುಲೆ ಫೋಟೋ ಶೋಕ್ ಉಂಡು ಯಾನೇನಾ ಮಿಕ್ಕಿ ಪಂಚಾರೆ ಮಲ್ತಿನ್ಗೆ ಏರಂಡಲ ಎಡ್ಡೆ ಮನಸ್ಸುಡು ಒಂಜಿ ಓ ಗಿಫ್ಟ್ ಕೊರ್ನಲ್ಲ ಮಸ್ತ್ ಖುಷಿ ಆಪುಂಡು ಎಂಕ್ ಶೋಕ್ ಪಾತೆರಿಯರು ಅದ್ರ ಬಗ್ಗೆ ಈ ಗಿಫ್ಟ್ ಕೊರಿಯರು ಥ್ಯಾಂಕ್ ಯು ಬೊಕದಾಲಿ ಜಾತೆ ಪನೆರ ಇತ್ತೀನಿ ಇನ್ನಿತ ಬ್ಲಾಗ್ ನೀರು ಏನು ಮನ್ಪೆ ನಾನು ನಿಕ್ಲೆ ನಾನು ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತೇನೆ ಟೇಕ್ ಕೇರ್ ಬಾಯ್.